ಅವೇ ಪಣ್ಣೇನು. Guys, welcome back to my YouTube channel. ಮಾತ್ರೆಗಳ ಹ್ಯಾಪಿ ಕೃಷ್ಣ ಜನ್ಮಾಷ್ಟಮಿ. ತುಲೆ ಮೂಡೆ ಕಟ್ಬೋದೊಂದಿತ್ತೆ ಅಷ್ಟೇ ಬಣ್ಣಗನೆ ಮೂಡದೊಂಜಿ ಬಾರಿ ನೆನಪಾಪುಂಡು ನಂತು. ವಾವ್, ಅದು ಬುಡತ್ತೆ ಈ ಮೂಡೆ ಅಂತ ತಿಂಟ್ರೆ ಅಂತ ಖುಷಿ ಆಪುಂಡು. ಅಂಚೆ ಇತ್ತೆ ರೆಡಿ ಮಂತೊಂದಿಲ್ಲ ಇಲ್ಲಾಡು ಇತ್ತ ದಿಕ್ಕೆಲ್ಡು ತೊಂದರು ನೀರು ದೀತೇರು ಕೊಜ್ಜಿ ಬೊಕ್ಕ ಪಾಡ್ಗ. ತುಲೆ ಒಂದೊಂಜಿ 12 ಪೀಸ್ ಕಣ ಐತೆ ಅಕ್ಕ ಕಣ ಇದ್ದೀನಿ ಮೂಡೆ ಅಂಚ. ಅದು ಮೂಡೆ ಬುಕ್ಕ ಕೊಟ್ಟಿಗೆಲ್ಲ ಕಣ ಐತೆ ಉಂತಲೆ ತುಷ್ಪಾವಣಿಕಲಿಗೆ. ತುಲೆ ಮೂಡೆ 12 ಉಂಡು ಮೂಡೆ. ತುಲೆ ಎಲ್ದಿ ಒಂದು ಲೇರು ಪೊತ್ತೊಂದು ಇದರ ಕೊಟ್ಟಿಗೆ ಉಂತಲೆ ಪೆಲತ್ತೆದ ಉಂತಲೆ ಪೊರ್ಲು ನೆಂಚ ಕಟ್ಟು ತುಲೆಗೆ. ಎಂದು ನಮ್ಮ ರಾಣಿಯರ ಕಟ್ಟದಿತ್ತ ಅವು ಫುಲ್ ತಾತ ಒಂದು ಬಂದಡೆ ಪೋತಡೆ ಫುಲ್ ಅದು ತಮಿಳ್ದು ಪಂಡ ಮುಲ್ಪ ಫುಲ್ ಗ್ಯಾಪ್ ಇತ್ತು ನಂಚೆ ಐಟಿ ಫುಲ್ ಪೋತು ಇತ್ತು ಎಂದು ಕಣ ಇದ್ದೀನಿ. ಏತ್ ರೂಪಾಯಿ ಕೊಪ್ತಿಜ್ಜು ಇಂಕ್ ಏತುಂಡು ಮಸ್ತ್ ಉಂಡು. ಮುಂಚೆ ರಡ್ಡ ಬಗ್ಗೆ ಅದು ಮೂಡೆಲ್ಲ ಉಂಡು, ಕೊಟ್ಟಿಗೆಲ್ಲ ಉಂಡು. ಫಸ್ಟ್ ಇತ್ತೆ ಮೂಡೆ ದೀತೇರಿದು that ದಿಕ್ಕೇಳ್ಡವು ಮಸ್ತ್ ಪೊರ್ತುಂಡದೆ ಬೇಯರ. ಐಕ್ಕೋಸ್ಕರ I ಕಂತು ಕೊಡ್ದ್ರೆ ಪತ್ತಿನ ಎಮ್ಮಿ ತಾ ರೆಡಿ ಆವೊಂದುಂಡು ಕತ್ತೊಟ್ಟಿಗೆ. ಮಾಮು ದಿಕ್ಕೆಲ್ ದೀತೀನಿ ಮಾಮು ಮೂಡೆ ಐಕ್ ಮಲ್ಲ ತೊಂದುರುಡು ಪುರ ದೆಕ್ಕದು ಪುರ ದೀತ ನೀರುಡು ಈತುಂಡು. ತುಲೆ ಬಂದ ಬೊಂಡು ತುಲಿತೆ ಪಾಡ್ಡು ಬೆಚ್ಚ ನೀರು ಇತ್ತೆ ಮೂಡೆ ಗಮ್ಮಯ್ತುಂದುಲೇರು ಬಂದಾನೆ. ಅವ ಇಂಚ ಮೈತ್ರಿ ಐಟ್ ದೀತಲತಿ ಪೂರ ಹೋತು ಈ ಪದ ಪದ ಒಂದು ಒಂಜಿ ಬೈಂದಿಲ್ಲ. ಆ ನೀರು ಗೊತ್ತಿಲ್ಲ, ನೀರು ಬೆಚ್ಚ ಒಂದು ಸೂತುಂಡ ನೀರು ಗೊತ್ತಿಲ್ಲ. ಹಾ ಒಂದ ಅವ ತೊಂದು ನೀರು ಒಂದು ಐದು ಇಂದ. ತಕೊಂಡ ದೀಪ. ಓ I ಐನ್ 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 ಉಂಟು ಮೆಲ್ಲ ಮೆಲ್ಲ. ದಿಯೊಂದುಲೇರು. ತಾಗದಾಗದಿಲ್ಲ, ತಾಗದಾಗದಿಲ್ಲ ದಿಲ್ಲ. ನಲ್ಲ ದೀವಡ. ದೀರಾಪು ದೀರಾಪು ಫುಲ್ಲು ದೀರಾಪು ದಿಲ್ಲ. ಆಪಡದ. ಆ ಎಕ್ಲ ಫುಲ್ಲು ದೀಪ. ಅದ. ಪಿರ ಮೈತುಂದುಲ್ಲ. ಬಟ್ ಬಟ್ ಹಾ ಅಲ್ಲ ದಿರಿ ದಿರಿ. ದಿಲೆ ದಿಲೆ ದಿಲೆ. ನಾಲ್ ಬತ್ತು. ನಾಲ್ಕನ ನಾಲ್. ನಾಲ್ ನಾಲ್ ಬರ್ತದೆ. ಬರ್ತಲ ಬರೋದುಂಟು ಬೂಳು. ಅದು ರಂಚೆ ಜದ ಮಾಲುಂಡು. ನಲ್ಲದಿಲ್ಲ. ಅಯ್ಯೋ, ಮುಚ್ಚು ನಂಚ ಹೆಂಗೆ ಹೆಂಗೆ ಏತು ಇತ್ತೀರ ಒಟ್ಟಿಗೆ? ಮೂಜಿ ಆಜಿ ಒರ್ಂಬ. 12 ಏತು ಕಣ ಇದ್ದಾರೆ ಫುಲ್ ಆಪುಣ ಒಂಜೆಟೆ. ಹಾ, ಒಂಜಿ ವೇಸ್ಟ್ ಆಡ್ತುಲೆ. ಐತೆ ಒಂಜಿ. ಕುಲೋ ಅಂದೆ ಮೂಳು ಪೊತ್ತೊಂದುಲೇರು ಬೊಪ್ಪು ಗೆಟ್ ಆಪುಜಿ ಕುಳ್ಳಿಯರೆ. ತುಲೆ 12 ಇತ್ತು, 12ಲ 10. ನಾನು ಒಂಜಿ ವೇಸ್ಟ್ ಆಂಡ ಒಂಜಿ ಪೋಂಡು ಬಂದ ಮೆಪ್ಪಣಗ ಅವು ಪರಿಂಡೆ. ಓ ಅಂಚ ಡ್ಯಾಮೇಜ್ ಅಂಚಂತೆ ಪೂರ ದಿಯೊಂದುಲ್ಲೇರು ರಡ್ಡ the full ಆಪುಂಡು. ಬುಕ್ಕ ನಾನು ಅಪೆಲ್ಲ ತರಟೆ ಉಂಟು ಕೊಟ್ಟಿಗೆ ಮನ್ಪೆರ ಐಕೋಸ್ಕರ ಇತ್ತೇರೆ ತಿತ್ತೆ. ಸೂತ್ ಸೂತ್. ನಾನು ಕುಲೋ ಅಂದೆ ನಲ್ಲ ಮೀದು ಪೂರ ಆತಿನ ಇರ ಮೆಹಂದಿ ಪೂರ ದಿಯರಂಡಿ. ಅಷ್ಟೇ ಬಣ್ಣಗಂತೂ ಭಾರಿ ಖುಷಿ ಆಪುಂಡು ಅವುಲ. ಅಷ್ಟೇ ಬಣ್ಣಗಂಡು ನಮಕ್ ಫಸ್ಟ್ ಮೊಸರು ಕುಡಿ ಯಪ್ಪ ಎಲ್ಲ ಉಂಟು ಪಾಯರೆ. ಎಲ್ಲ ಕೋರಿ ಬೇಕು ಒಂದು ಬೇಗ. ಎಲ್ಲ ಕೋರಿ ಕೋರಿ ಪೂರ ರೆಡಿ. ಬೇಗ ನೋಡಂತೆ. ಅವು ಮ್ಯಾಚ್. ಪದ್ರಾಡತ ಪತ್ತೊಂಜ. ಹತ್ತೊಂಜದ. ಪತ್ತೊಂಜಿತ ಅಣ್ಣನ ಬೇಯರೆ. ಲೈಟ್ ಉಂಟು. ಆಂಡ್ ಇತ್ತ ನನ್ನ ಕೊಡ್ತೇನೆ. ನಾನು ಮುಚ್ಚಿ ಬಿಡ್ಲಿ ಸೋತು. ಬರ್ತಿದ್ದಿತ್ತ ನನ್ನ ಎಡ್ಡೆ ಬೆಚ್ಚಾವಡೆ ಎಡ್ಡೆ ಕುದ್ದಿದ್ದು ಅವಡೆ ಸೆಕೆ ಬರಡಿ ಇತ್ತಂದ್ರೆ ಮೆಹಂದಿ ದಿಯರ ಪೊಂದುಲೆ ನಮಿ ಮೆಹಂದಿ ಎರ ನಮಿ ಇದೆ ಚಿತ್ತ ಮೀರ್ ಪೊ ಎಡ ಮಿ ತಮ್ಮಗ್ ದಿಯ ಒಂದಿಲ್ಲ ಯಾನು ಏತ್ ದಿನ ಮೆಹಂದಿ ತಿನ ಹೆಜ್ಜಿ ಪಂಡ ದಾಲ ಫಂಕ್ಷನ್ ಫುಲ್ ಇತ್ತಂಡೆ. ಬುಕ್ ಮೆಕಲ್ ಪುರ ದಿಯೊಂದು ಪೆರ್ ಗಡಿ ಗಡಿ ಅಂದಿ ಎಲ್ಲ ಪೊಪ್ಚ ಪೋಣಗಂತ ಕಳಿಚ ದಾನ ಒಂಥರ ಖುಷಿ. ಒಂಜಿ ಮೆಹಂದಿ ಉಂಟು ಪೂರ ಭಾರಿ ಮರ್ಲೆಂಕು ಭಾಸ್ತ ಒಂಜಿ ಟ್ಯೂಬ್ ತಯಾರು ಗೊತ್ತಿಜ್ಜಿ ಮೆಹಂದಿದ ದಿದಾಂಡೆ. ಇನಿ ತೂವೋಡು ಆಂಡ ದಿಯೋಡು ಅಲ್ಲೆಗ್ ಪುಸ್ತಕ ದಿಯೋಡು ಅಕ್ಕಗೆ ಚಂಡ ದೀಪುಜಿ ಎಲ್ಲೆ ಅಚಿತ್ತೆ ಅಕ್ಕ ಅಮ್ಮ ದಿಯೊಂದಿಲ್ಲ ಬಲೆ ಪೋಯಿ. ಬುಕ್ಕ ಏನೋ ಫ್ರೆಶ್ ಅಪ್ ಅಲ್ಪ ಕ್ಯೂ ಅಂತ ಫ್ರೆಶ್ ಅಪ್ ಆಯರೆ. ತುಲೆ ಸಣ್ಣಗು ಪಾಪ ಎಂಕ್ ಜ್ವರ ಕಮ್ಮಿ ಆಗ ಸಣ್ಣಗೆ ಸ್ಟಾರ್ಟ್ ಆಯ್ತು. ಅಲ್ಲೆಗು ಜ್ವರ ಪರ ರಡ್ಡು ದಿನ ಇತ್ತಿಟ್ಟೆ ಇತ್ತವಳ ಸಣ್ಣ ಲಂಪ ಸಣ್ಣ ಬಲ ಕಮ್ಮಿಯ ಸಣ್ಣಂದೆ. ಇನ್ನೊಂಚೂರು ಲಕ್ಕದಾಳು ಕೋಡೆ ಪೂರ ಜೈದಿನೆ ಪೊಣ್ಣು ಶಾಲೆಗಳ ರಜೆ ಹಾಕ್ತಾರೆ ಪಾಪ. ದಾರು ಹುಷಾರಿಜ್ಜರಲೆಗ್. ಬಾಲ್ ಅಕ್ಕೆರೆ ಒಂಜಿ ಬೊಕ ಮರ್ದ್ ಪೂರ ಕೊಡಿ ರಡ್ಡ್ ಸಲ ಅಂಚಾಯ್ತು ಇನಿ ಓಕೆ ಇನಿ ಅಷ್ಟೇ ಅಂತೂ ಹುಷಾರಾಯಲ್ಲ ಇತ್ತೆ ಬೆಲ್ಲನ ಪೋಯಿನ್ಲೆ ತುಂದುಲಿ. ತುಲೆ ಇಂಚ ಉಂಡು ಅವೆಂತ ಕಟ್ ಬಂದಲ್ಲ. ಅವನ್ ಬೇಯ್ತನ ದೀಪನ ದತ್ತಿ. നല്ല ದಿವಳು ಮಾತ್ರ ಬಂದದ್ದು ನೀರು ಪಾಡೋದು ಮಾತ್ರ. ಉಂತುಲೆ ಈರು ಬಲೆ ಒಟ್ಟಿಗೆ ಅವು ಒಂಜಿ ಉಂಡು. ಅಕ್ಕ ಕೈಕ್ ತುಲೆ ಬಾಷೋಕ್ ದೀತಾಳೆ. ಎಂಕಲ್ಲಾಡು ಮೆಹಂದಿ ನಮ್ಮನ ಅಮ್ಮ ಗೊಂಜಿ ಬಾಷೋಕ್ ದೀತಾಳೆ. ಎಂಕಲ್ಲಾಡು ಪೂರ ಅಕ್ಕಡೆ ಮೆಹಂದಿ ದೀಪ ಬೇತೆರೆಗ್ಲಾತ್ ಗೊತ್ತಿಜ್ಜಿ ಎಂಕಂದು ಆಯ್ತಾ ದಾಳ ಗೊತ್ತಿಜ್ಜಿ ಎ ಪಿ ಸಿ ಎಂಕಿತ ಎಲ್ಲ ಕಾಂಡೆ ಇಜ್ಜ ಅತ್ತೆಲ್ಲ ಕಾಂಡೆಗೆ ನಾನು ಎಲ್ಲ ಎಲ್ಲ ಇಜ್ಜಂಡ ಇತ್ತ ಚೂರು ಬರ್ತಲ್ಲ ಇತ್ತನ ಪೋಡು ಜಿನಿಜ್ಜಿ ಪಾಡ್ರ ಬೇ ಸಣ್ಣ ರೆಡಿ ಆತಲ್ಲ ಎಂಕಿಜಲ ಇತ್ತ ಪಾಡ್ರ ಆಪುಜಿ ದಾಪಣ ಬೇಳೆಂಡು ಮುಲ್ಪ ಅವು ಬುಕ್ಕ ಒಂಜಿ ಕೈಟ್ ಆ ಬೇಲೆ ಮನ್ಪರ್ಲ ಆಪುಜಿ ಅಂಚ ದಾನ್ ಮೆಹಂದಿ ಪಾಡ್ರ ಪೋಪುಜಿ. ದಾಪಂಡ ನಾಯಿ ಗಂಜಿ ಐಕ್ ಪೂರ ಒಂದು ಕಜಿ ಬಚ್ಚ ಐಕೋಸ್ಕರ ಚೂರು ಒಂದು ಪಾಡ್ರೆ ಅನ್ಪಿರ ಜಾರುನಿ ಇಂದೇನೆಲ್ಲ ತೊಂದ್ರೆ ನಾನು ಪೋದರ್ಪೆ ಇತ್ತೆ ಅವೆನ್ ದೆಪ್ಪುಂಡು ದೆತ್ತಿ ಬೇತೆಗೆ ಪಾಡ್ದೀಪ ಬುಕ್ಕ ಕೊಟ್ಟಿಗೆ ಇತ್ತೆ ಬಂದ ಪಾಡ್ರೆ ಪೋಪುಂಡು ಕೊಟ್ಟಿಗೆ ಗುಂಡು ಗುಂಡ ಗುಂಡು ಗುಂಡು ಹಾ ಗುಂಡುಗೆ ಸಣ್ಣ ಪುದರಿತ್ತಲ್ಲ ಗುಂಡು ಗುಂಡು ಇತ್ತೆ ಬಂದ ಪಾಡ್ರೆ. ಗುಂಡು ಅತೆ. ಗುಂಡು ಕೊಟ್ಟಿಗೆ ತಾ. ಆಯ್ತು ಗೊಂಡು ಬಂತು. ಕೊಟ್ಟಿಗೆ ತಾ ಕೊಟ್ಟಿಗೆ ಅಂಡ ಆಯ್ತಾ ಬೇತಾ ಗುಂಡು ಅಂದಲ ಪನ್ಪೆರಿಗೆ ಮಾತ ಕನ್ಫ್ಯೂಷನ್ ಉಳ್ಳಿದೆ. ಇದು ಗೊತ್ತಿತ್ತು ಕಮೆಂಟ್ ಮಾಡ್ಕೊಂಡು ಬಂತು. ಅಂದು ಗೊತ್ತಿದ್ದ ಕಮೆಂಟ್ ಮನ್ಪಲ ಓಂಡಿರ ಕಣ. ಏ ಕೊಟ್ಟಿಗೆ ಅಂಡ ಉಂದುಲಾಪುಂಡು. ದಾದ ಬಲಂಚಿ ಅವು ಕೊಟ್ಟಿಗೆ ಆಪುಜಿ ಬಲಂಚಿ ಇರಟ್ಟು ಮನ್ಪಣೆ ಮೇ ಅವತ್ತು ಇಜ್ಜೆಂಗ್ ದೊಡ್ಡ ಪಣ್ಣಲ. ಕೊಟ್ಟಿಗೆ ದನದ ಕೊಟ್ಟಿ. ಶೀ ಈ ಪೊಣ್ಣನ ಬೇತೇನೆ ಮೂಲ ಒಂದುಂಡು ಯಾನು ಕೊಟ್ಟಿಗೆ ಮಲ ದನದ ಕೊಟ್ಟಿಗೆ ಯಾನು ಅಡ್ಡಾಡ ಪಣ್ಣೆ ಪೆಲತಾರೆ ಒಂದು ಪೆಲತೆರತೇನೆ ಕೊಟ್ಟಿಗೆ ಅಂತ ಪಣ್ಪೇರೆ ಗೊತ್ತಿಜ್ಜಿನೆ ಕಮೆಂಟ್ ಮನ್ಪೇರೆ ಗುಂಡು ಒಂದುಲ ಪಣ್ಣೊಂದಿಲ್ಲ ಫುಲ್ ಕನ್ಫ್ಯೂಷನ್ ಉಂಡುಲ್ಲ. ಕೊಡಿತ್ತು ನಂಗೆ. ಒವ್ವಲ್ಲ ನಾನು ತಿನ್ನಾಳೆ ಎಂಗಂತೂ ಮೂಡೆ ಪಂಡ ಭಾರಿ ಇಷ್ಟ ಇಕ್ಕೊಂತರ ಕೋರ್ದರೆಸ ಬರ್ತಿಂಡ ವಾವ್ ಎಮ್ಮೆ ಆತ ಎಲ್ಲಂತೂ ಗಮ್ಮತ್ತೆ ಗಮ್ಮತ್ತು ಎಲ್ಲಂತೂ ಫುಲ್ ಜಾಲಿ. ಸಣ್ಣಗಿದ್ದ ರಜೆ ಉಂಡು 2 ದಿನ ಮೊಸರು ಕುಡಿಕೆಗಳ ಅಷ್ಟೇ ಮಿಗಳ ಚಾದು ಬಾರದಿನ ಜಿತ್ತು ಪೂರ ರೆಡಿ ಆവുದು ಮುಲ್ಪ ಇನ್ನು ಇಂದುವೆ ಯಾವವು? ಬೇಲೆ ಇನ್ನು ಮೂಟೆದಾನೆ ಉಂಚಾಂಡತ. ಎಲ್ಲ ಕಾಂಡೆ ಕೋರ್ದ ಚಿಪ್ಪಲ ಮೂಡೆದ. ಎಲ್ಲ ಬೇರೆ ಬೇಗಲಕ್ಕಡವ ಸಣ್ಣ ದೆಕ್ಕೊಂದುಲ್ಲಲೆ ಅವೇನೆ. ದೆಕ್ಕದ ಪೂರ. ದೆಕ್ಕದ ಪೂರ ಅಂತೆ ನನ್ನ ಬಂದ ಪಾಡು ಪೋಯ್ ಬೆಲೆ ಲೆತ್ತೊಂದುಲಿ ಬೇರೆ ತುಲೆ ಎಡ್ಡೆ ಸೆಕೆ ಪೋಂದುಂಡು ಆ ಬೈದಿನು ದೆಪ್ಪು ಗಣಮ ಇದು ದೆಪ್ಪುನ್ ತುಲೆ. ಅವೇ ಪಣ್ಣೇನು. ಅಷ್ಟೊಂದು ಇದು ಅವು ಕೊದ್ದಿಯರ ದೀತೆರ್ ಬುಕ್ಕ ನಮ್ಮ ಒಂದು ಪಾಡ್ಗ ನೆಕ್ ಒಂದು ರೆಡಿ ಮನ್ಪುಗಣ ಒಂಜಿ ಜಿತ್ತೆ ಪೋಯ್ ಮೂಡೆಂತು ಸಾಧಾರಣ ಚೌತಿ ಮುಟ್ಟಲ ಉಪ್ಪುಂಡು ಕೆಲವನ್ನ ದಸರಾ ಮುಟ್ಟಲ ಉಪ್ಪುಂಡು ಅಂಚ ಒಂಥರ ಆನ್ಲಂಚೆ ನಮ್ಮ ಅಲ್ಪ ಚೌತಿ ಮುಟ್ಟಲ ಇತ್ತು ಮೂಡಿ ಈ ಸಲ ತೋಡು ಗೊತ್ತಿಜ್ಜಿ ಉಂಡು ಬಟ್ ತೋಜುಲ್ಪ ಗೊತ್ತಿಜ್ಜಿ ದಾಂದು ಕೋಟ ಕಚ್ಚಿಪಿತ್ತನ ಮಾತೆಲ್ಲ ತಿಲೊಂದು ಪೆರು ಒಣಸು ಪೂರ ಪೋಪುಜಿ ಇಂದುವೆ ಪೋಪುಂಡು ಇಡೀ ಪೊಟ್ಟು ಅಂಚಾಯ್ತು ಅವ್ರು ಬಂದು ಜೋರು ಬರ್ಸ ಬರೋದು ಉಂಪಿದೆಯೇ ಅಲ್ಪ ಚಂಡಿ ಆಪುಂಡು ತೋಜುಂಟೆ ಒಂದು ಕಣಕ್ ಒಂದು ದಿಕ್ಕೇಲು ಅವೇ ಪೋಡಿಗೆ ಆಪುಂಡು ಸಿಕ್ಕಡಿ ನಿಜ ನೀರು ಬರೋದು ಉಂಟು ಇರ್ತದೆ ಕಣಕ್ ಪೂರ ಚಂಡಿ ಆತ ಒಂಚು ಕಣಕ್ ಲೆಜ್ಜಿತ ಕೊಡ್ತು ಬೇತ್ ಕಣ ಹೊಡೆಲ್ಲೆ ಮತ್ತೆ ಕೊದಿಪ ಕದಿಕ್ಕ ಮೆಹಂದಿ ದಿಯರ ಬೈದಲ್ದುಲೆ ಸಣ್ಣ ತೆಲಿಪೊಂದಲೆ ಪೂರ ಅಂಡ್ ಅವು ಅಲ್ಪ ದೋಷ ಪೈರ ಇದ್ದ ಪಂಡ ಬರ್ಸ ಬರಂತು ನಂಚ ಪೋತಿಪ್ಪಿದೆ ಕೊಂತ ಕತ್ತಲ ಕತ್ತಲ ಇತ್ತಿಡು ಕರೆಕ್ಟ್ ಅದು ವೀಡಿಯೋ ಮನ್ಪಾಯ್ಚಿ ಅಂಚಿತ್ತೆ ಅಂಡ್ ನಾನು ತಿಂಡ್ರೆ ನನ್ನೆಲ್ಲ ಕಾಂಡೇನೆ ಅಂಚ ನಕ್ಲೆಗ್ ಅಂಚ ನಾನು ಚೆಪ್ಪುಣಿ ಎಲ್ಲ ಕಾಂಡೆ ಅನಕ ತೂಕ ಅಂಚೆ ನಿಕ್ಲೆಗ್ ವೀಡಿಯೋ ಇಷ್ಟ please subscribe like share bye.